ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆಗಳ ಎಂಚೊಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಫ್ರೆಂಡ್ಸ್ ನಮ್ಮ ಇನ್ನಿ ಅಮ್ಮನೆಲ್ಲ ಬೈದದ ಆಯ್ಕೊಂಡಿನಿ ಅಮ್ಮನೆಲ್ಲ ಒಂಜಿ ಅಗ್ಗೆಲಿತ್ತನು ಬೊಕ್ಕ ಒಂಜಿ ಬಾಲ್ ತೊಟ್ಲಿತ್ತನು ಗಮ್ಮತ್ತಿತ್ತನು ಅಂಚೆ ಸೊ ನಮ್ಮ ಗಮ್ಮತ್ತಿಗೆ ಪೂರ ಬರ್ತದಾನ ಒಂಜಿ ಡೇಸ್ ಅಲ್ಲಿ ಬಾಕಿಯ ಅಂಚಿತ ನಮ್ಮ ಕುಲ್ದಾನ ಪೂರ ಎಂಕ್ಲ ಅಕ್ಕ ಮೆಂಗ್ದಿನಾಗ್ಲಿ ಪೂರ ಸೇರಿದು ಒಂಜಿ ಮ್ಯೂಸಿಕ್ ಚೇರ್ ಪಂಡ ಸಂಗೀತ ಕುರ್ಚಿ ಅಂದರೆ ಫ್ಯಾಮಿಲಿ ದೊಟ್ಟಿಗೆ ಒಂದು ಸಂಗೀತ ಕುರ್ಚಿ ಮಲ್ತದಲ್ಲ ಅಂಚೆ ಸಂಗೀತ ಕುರ್ಚಿಗೆ ಎಂಗ್ಲ ಪೂರ ರೆಡಿ ಆದು ಲ್ಯಾಕ್ ಅದು ಖುಷಿ ಅದು ಬಾರಿ ಪ್ರಿಪ್ರೇಷನ್ ಆದು ಖುಷಿಯನ್ ಮಸ್ತ್ ಜೋಕ್ಕುಲು ಮಲ್ಲಕ್ಲು ಪೂರ ಸೇರಿದು ನಲ್ಲ ಜನ ಉಳ್ಳೇರು ಪೂರ ಎಲ್ಲ ಇಜ್ಜಂಡು ಪೂರ ಚೂರು ಚೂರು ಅಂಚಿ ಬಿದಾಯಿ ಪೋದಿತ್ತೀರು ಅಂಚೆ ಎಂಕ್ಲು ಇತ್ತಿನಕ್ಲು ಒಂಜಿ ಮ್ಯೂಸಿಕ್ ಚೇರ್ ಮಲ್ತ ಬಾರಿ ಖುಷಿಯಾನ್ ಸೋಕಾನ್ ಜಾಲಿಯಾನ್ ಎಂಜಾಯನ್ ನಿಕ್ಲ ಎಂಕ್ಲೊಟ್ಟಿಗೆ ಸೇರಿದು ನಿಕ್ಲ ಎಂಜಾಯ್ಮೆಂಟ್ಲು ಬಲ್ಲೆ ತುಕ್ಕ ಏರು ಪೂರ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂಚಾರ ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಚಾನಲ್ ವಿಸಿಟ್ ಮನ್ಪ್ಲೇ ಓಕೆ ತುಕ್ಕ ನಮ್ಮ ವಿಷಯ ಪಂಡ್ರೆ ಬರುತ್ತೆ ನಿಂಗೆ ಫ್ಯಾಮಿಲಿ ಮ್ಯಾಟ್ರ್ ಪಂಡ ನಿಂಗೆ ಫ್ಯಾಮಿಲಿ ದಕ್ಕಲು ಮಾತ್ರ ಒಪ್ಪುನು ಅಂದರೆ ಫ್ಯಾಮಿಲಿ ತೊಟ್ಟಿಗೆ ಸಂಗೀತ ಕುರ್ಚಿ ಮಲ್ತ ಸೊ ಸಂಗೀತ ಕುರ್ಚಿ ನಿಂಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಬೊಕ್ಕ ಏರ್ಲ ಬ್ಯಾಡ್ ಕಮೆಂಟ್ ದಾರ ಪಾಡೋಚ್ಚಿದೆ ಪಂಡ ನಿಂಗೆ ಫ್ಯಾಮಿಲಿದ ಮಂತನ ಹಿಡ್ದಾದು ತಲೆ ಏರ ಬ್ಯಾಡ್ ಕಮೆಂಟ್ ಪಾಡೋಚ್ಚಿ ಸೊ ನಿಂಗೆ ಇಷ್ಟ ಲೈಕ್ ಮನ್ಪ್ಲೆ ನಿಂಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತುಕ್ಕ ಸ್ಟಾರ್ಟ್ నీకు ఆత మెల్ల ఉన్నాయి పాస్వర్డ్ ఫాస్ట్ ఆత మెల్ల ఉన్నాయి పాస్వర్డ్ అందా ఏందినా అవు ఆత మెల్ల ఉన్నాయి కుర్సు కై ಬರ್ತಾರಜ್ಜಿ ఇసుడు నాకుంది ಇನ್ನೊಂದು ನಂಬರ್ 3 ಇನ್ನೇ ಇನ್ನು ನಂಬರ್ 3 ಒಂದು ಇತ್ತ ಫಳ್ಳಿ ಎಂದ ಮೇಯ್ತು ಫಳ್ಳಿ ಮಾರ್ರೆ ಮಾಮಿ ನೆಟರ್ ಬರ್ತೀನಿ ಬುತ್ತಿ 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 ಮಾಮಿ ಗಿಫ್ಟ್ ఇంకెంచిన కుర్సు మాట్లాడకూడదు ನಂಬರ್ 3 ಅవి ರುಚಿ ಒತ್ತೋಡು ನಂಬರ್ 3 ದಾನಾಗ ಇಂಚ ಔಟ್ ಆಗಬೇಕು Dikir pana rap pa kulad.
నీకు ఫాలో అవుతున్నా ಇತ್ತರಡ್ಡ ಫೈನ್ ಫೈನ್ ಹಾ ಪಾಸ್ ಪಾಸ್ ಅರೆ ನಂಗೆ ಸೇರ್ಸಲಿ ಯಾನ ಸೂಪೂಜ ಇಂಜ ITR pasta pera. Agla 20 ರೂಪಾಯಿ. ಬುರ್ದನಿಯನ ಎಲಿಬಿಲೆ ಎಕಡಿ ಬಲ್ತಿಗೆ ಬಂದಿದೆ. ಯಾನ್ ಔಟ್ ಆಯ್ತಾ ಅಪ್ಪಿನ ಹೂವ ಮಾರೇ ಅಪ್ಪಿ ಬಯ್ಯಾನಾಗ ದೇವಸ್ಥಾನ ಬರ್ತಿಂಗ್ಲ ಹೊಸತ್ತು ಬಾಲೆ ಬೈದಂಚ ಬಾಲೆ ಎಲ್ಲ ತಂದು ದೇವಸ್ಥಾನಕ್ಕೆ ಬರ್ತೀನಿ ಚಿಕ್ಕ ಒಂಚೂರು ದೇವಸ್ಥಾನ ಒಂಚೂರು ಎಂಜಾಯ್ಮೆಂಟ್ ಜಾಸ್ತಿ ಕಣ್ಣಿಗೆಲ್ಲ ಚೂರು